ನಮಸ್ಕಾರ ಎನ್ನ ಚಾನಲ್ ಕೂಡ ಮಾತೆಗಳ ಸ್ವಾಗತ. ಇನ್ನು ಯಾರು ಕೂಡ ಪಸಾದ್ ಇಂಟ್ರೆಸ್ಟಿಂಗ್ ರೆಸಿಪಿ ನಿಗೋಣ ಶೇರ್ ಮಂತಂದುಲ್ಲ ಅವು ಉಂಡು ಗ್ರೀನ್ ಮಸಾಲ ಫಿಶ್ ಕರಿ. ನಾರ್ಮಲಿ ನಮ್ಮ ಫಿಶ್ ಕರಿ ತೋ ತಿನ್ಪನೆ ಇಲ್ಲಡು. ಸೊ ಗ್ರೀನ್ ಮಸಾಲ ಫಿಶ್ ಕರಿ ಒಂಚೂರು ಡಿಫ್ರೆಂಟ್ ಉಂಡು और आईना सिंपल ರೀತಿ ಮನ್ಪರೆ ಪ್ರಯತ್ನ ಮಂದೆ. ಸೊ ವಿಡಿಯೋ ಪ್ಲೀಸ್ ಪೂರ ತೂಲೆ वीडियो पूरा तूदा बका लाइक मन प्ले ये तापुना निगोला फ्रेंड्स बका फैमिली नोट एन्न रेसिपी शेयर मन प्ले पसा तुल्लड़ा सब्सक्राइब मन पंदे पोर्ची. सो भले इनिता रेसिपी स्टार्ट मन पुगा और तूका ग्रीन मसाला मीन द रसान परे नमक इनेना सामग्री द अगत्य उंडु और एक मन पुनंच ಗ್ರೀನ್ ಮಸಾಲದ ಕರಿಗೋಸ್ಕರ ಮೂಲ ಯಾನ್ ಗೆತ್ತೊಂದೆ ಪಾಪ್ಲೆಟ್ ಮೀನ್ और ನೆತ್ತನೆ ನಮ್ಮ ಇನಿ ಗ್ರೀನ್ ಮಸಾಲ ಕರಿ ರೆಡಿ ಮನ್ಪರೆ ಪೋಪ तो पापलेट द मीन यान रेड तुंड मंद ಗೆತ್ತೊಂದೆ ದಕ್ಕೆ ಮೀನ್ ಕಿಂಜೆತ್ತನ ಅಂಚಾದು और ನೆಕ್ ನಾವು ವಾಶ್ ಮಂತ್ ಲೈಕ್ ರೆಡಿ ಮಂದ್ ಗೆತ್ತೊಂದ ನನ್ನ ಸಾಮಗ್ರಿ ತೂಕ ನೆಕ್ ನಮಕ್ ಇನೇನ ಬೋರ್ಡ್ ಇನಿ ಗ್ರೀನ್ ಮಸಾಲ ಫಿಶ್ ಕರಿ ಮನ್ಪರೆ ನಮಕ್ ಆಗತ್ತೆ ಒಂದು ಧನಿಯಾ ತಪ್ಪು ಮೂಲ ಒಂಜಿ ಕಟ್ಟದ ಧನಿಯಾ ತಪ್ಪು ಲೈಕಟ್ ದೆಕ್ಕದ ವಾಶ್ ಮಂತ್ ರೆಡಿ ಮಂದ್ ಗೆತ್ತೊಂದ ಅಂಚೆನೆ ಬೆಳ್ಳುಳ್ಳಿಲ ಅಗತ್ಯ ಬೆಳ್ಳುದಿಲ ಚೂಲಿ ನಮಕ್ ಜಾರಾದ್ ಗೆತ್ತೊಂದ ಒಂಜಿ ಬೋರ್ಡ್ ನಮಕ್ ನೀರುಳ್ಳಿ ಅಂಚೆನೆ ಮೂಲ್ಯಾನ ಸೂಂಟಿಲ ಐತ ಚೂಲಿ ಗೆತ್ತದ ರೆಡಿ ಮಂದ್ ಗೆತ್ತೊಂದ ನಾಲ್ ತುಂಡು ಅಂಚೆನೆ ಒಂತೆ ತಾರೆದಾಗತ್ತೆ ಅರ್ಧ ಗಡಿತ ತಾರೆ ಒಂತೆ ಕಮ್ಮಿ ಗೆತ್ತೊಂಡ್ಲೆ ಮುಂಚಿ ನಮ್ಮನ ಖಾರ ಪ್ರಕಾರ और मूल यानु अंते मेत्ता बक ओमग ಒಂಚೂರು ಎಣ್ಣೆಡೆ ಪೊತ್ತುದು ಗೆತ್ತೊಂದೆ ಐತ ಪೊರಳು ವಾಸನೆ ಬರ್ಪುಜಿ ನಮ್ಮ ಮೆತ್ತೆ ಬಕ ಓಮ ಪಾಡ್ಯಡ ಅಂಚಿನ ನಮಕ್ ಒಂತೆ ಅಗತ್ಯ ಉಂಡು ಮಂಜೂಲ್ ಮೂಲ ನಾವು ಒಂತೆ ಮಂಜೂಲ ಯೂಸ್ ಮನ್ಪ ಅಂಚಿನ ಮೂಲ ಒಂತೆ ಸಾಸೆ ಮೀದಲ ಅಗತ್ಯ ಉಂಡು ಒಗ್ಗರಣೆಗೋಸ್ಕರ ತು ಈದ್ ಪುರ ಸಾಮಗ್ರಿ ಬೋರ್ಡ್ ಇನಿ ಗ್ರೀನ್ ಮಸಾಲ ಮೀನ್ದ ರಸ ಮನ್ಪರೆ ಸೊ ನ ತೂಕ ನನ್ನ ನೆಕ್ ಮನ್ಪುನಂಚ ಮಾತೆ ಸುರುಟಿ ಯಾನು ಒಂಜಿ ಮೂಲಿ ತೆಗೆತೊಂದೆ ಮಿಕ್ಸಿಂಗ್ ಜಾರ್ ಐತುಲ ನಮ ಗೆದ್ದಿತ್ತಿನ ಧನಿಯಾ ತಪ್ಪು ಪಾಡ್ಬುಡ್ಕ ಪೂರ ಸೊ ಮೂಲ್ಯ ಪೂರ ಧನಿಯಾ ತಪ್ಪು ನೆತ್ತುಲ ಪಾಡ್ಬುಡ್ಪೆ ಐಕೆ ನಮ ಗೆದ್ದಿತ್ತಿನ ಸೂಂಟಿಲ ಮುರಿದು ಪಾಡ್ಬುಡ್ಕ ಸೊ ಮೂಲ್ ಪೂರಲ ಸೂಂಟಿಯ ನೆತ್ತುಲ ಪಾಡ್ಬುಡ್ಪೆ ಐಕೆ ನಮ್ಮ ಮುಂಚಿಲ ಮುರಿದು ಪಾಡ್ಬುಡ್ಪೆ ಯಾರು ಮದ್ದೆಡ್ ತುಂಡು ಮಂತದು ಸೊ ಪೂರಲ ಮುಂಚಿ ನವ ನೆತ್ತುಲ ಪಾಡ್ಬುಡ್ಕ ಐಕೆ ನಮ್ಮ ಬೆಳ್ಳುಳ್ಳಿಲ ಪಾಡ್ಬುಡ್ಕ ನಮ್ಮನ ಗೆದ್ದಿತ್ತಿನ ಪೂರಲ ಬೆಳ್ಳುಳ್ಳಿ ನನ್ನ ನೆಕ್ ಲಾಯ್ಕ್ ಕಡೆದು ಒಂಜಿ ಫೈನ್ ಪೇಸ್ಟ್ ಮಂತ್ ಗೆತ್ತೊನ್ಗ ಗ್ರೇವಿ ನಮ್ಮನ ರೆಡಿ ಆತನ್ और ನೆಕ್ಕೆ ಯಾನ್ ಒಂಜಿ ಇಡೀ ಕಾಂದಾಲ ಬಕ ನಮ್ಮನ ತಾರೆ ಪಿರೆದಿತ್ತಿನಲ ಪಾಡ್ದು ಲಾಯ್ಕ್ ಕಡೆದು ಒಂಜಿ ಫೈನ್ ಪೇಸ್ಟ್ ರೆಡಿ ಮಂದ್ ಗೆತ್ತೊಂದೆ ಸೊ ಏ ತಾಪನ ಸಣ್ಣ ನೆಕ್ ಕಡೆದು ಗೆತ್ತೊಂಡೆ ದೆಗ್ ನೆಕ್ ನಮಕ್ ಕರಿ ತಕ ಸರ್ವ್ ಮನ್ಪರೊಂಡು ಸೊ ನನ್ನ ತೂಕ ನೆಕ್ ಒಗಣೆ ಪಾಡ್ದು ಮಸಾಲ ಮಿಕ್ಸ್ ಮನ್ಪುನಂಚ ಯಾನ್ ಮೂಲಿತ ಒಂಜಿ ಮಣ್ಣದ ಬಿಸಲೆ ಗೆತ್ತೊಂದೆ और नेक लाइकड़ हाई फ्लेम हिಡ್ದು लाइकड़ ಬೆಚ್ಚ ಮಂತ್ ಗೆತ್ತೊಂದು ಸುರುಟ್ಟು और ಇವು ಬಿಸಲೆ लाइकड़ ಬೆಚ್ಚ ಆಯ್ನಾಕನೆ ನೆಕ್ ನಮ್ಮ ಒಂತೆ ಎಣ್ಣೆ ಪಾಡ್ಬುಡ್ಕ ಸೊ ಯಾನ್ ಯೂಸ್ ಮಂತ ತಾರದ ಎಣ್ಣೆ ಐಟ್ ಒಗಣೆ ಕೊಡ್ನೆ ಲೈಕ್ ಹಾಕೊಂಡು ಸೊ ಗ್ಯಾಸಿಗೆ ಒಂತೆ ಹೈ ಫ್ಲೇಮ್ ಹಿಡ್ದು ನಮ್ಮ लाइकड़ ಸೂಟ್ ಎಣ್ಣೆ ಬೆಚ್ಚ ಮಂತ್ ಗೆತ್ತೊಂಗತ್ತೆ ಎಣ್ಣೆ लाइकड़ ಬೆಚ್ಚ ಆಯ್ನಾಕನೆ ನಮ್ಮ ಗೆದ್ದೆತಿನ ಸಾಸಿವೆ ನೆತ್ತಲ ಪಾಡ್ಬುಡ್ಕ ಗ್ಯಾಸಿಗೆ ನಾನು ಲೋ ಫ್ಲೇಮ್ ಹಿಡ್ದಿದ್ದು लाइकड़ ಸಾಸಿವೆ ಪುಡಾರೆ ಬುಡ್ಕ ಅಂಚನೆ ಸಾಸಿವೆ लाइकड़ ಪುಡಾಯಿನಾಕನೆ ಮೂಲ್ಯಾನ ಒಂಜಿ ಕಾಂದ ಫೈನ್ಲಿ ಚಾಪ್ ಮಂದಿತ್ತಿನ ನೆತ್ತಲ ಪಾಡ್ಬುಡ್ಪೆ ನೆಕ್ಲ लाइकड़ ನಮ ಗ್ಯಾಸಿಗೆ ಮೀಡಿಯಮ್ ಫ್ಲೇಮ್ ಹಿಡ್ದಿದ್ದು लाइकड़ ಸಾಟೆ ಮಂತಿಗೆ ತಂಗ ಒಂಚೂರು ಕಲರ್ ಚೇಂಜ್ ಆಪುನ ಮುಟ ಕಾಂದದ ಕಲರ್ ಮೂಲವಂತೆ ಚೇಂಜ್ ಆಯ್ನಾಕನೆ ನಮ್ಮ ಗೆದ್ದಿತ್ತಿನ ಅರೆಪ್ಪು ಮೀಂದ ನೆತ್ತಲೆ ಮೈತ್ ಬುಡ್ಕ ಸೊ ನನ್ನ ಗ್ಯಾಸಿಗೆ ಲೋ ಫ್ಲೇಮ್ ಹಿಡ್ದಿದ್ದು ಒಂದು ಪೂರ ಪ್ರೊಸೀಜರ್ ಮನ್ಪ್ಲೆ ಅಂಚಿನ ವರಿದಿನ ಅರೇಪು ಮಿಕ್ಸಿದುಲೆ ಒಂಚೂರು ನೀರು ಪಾಡ್ದು ತೋರತ್ತದು ನೆಕ್ಲ ನಮ್ಮ ಪೂರ ಬಿಸಿಲದುಲೆ ಮೈತ್ ಬುಡ್ಕ ನನ್ನ ಗ್ಯಾಸಿಗೆ ಮೀಡಿಯಮ್ ಫ್ಲೇಮ್ ಹಿಡ್ದಿದ್ದು ನೆಕ್ ಒಂಜಿ ಲಾಯ್ಕ್ ಮಿಕ್ಸ್ ಕೊರ್ಕ ನನ್ನ ಅರೆಪ್ಪುಗು ಈರ್ನ ಮಿತ್ತು ಈರಿಗೆ ಏತು ನೀರು ಮನ್ಪರಂಡು ಸೊ ಯಾನ್ ನನ್ನ ನೆಕ್ ಒಂಜಿ ಮೂಜಿ ಗ್ಲಾಸ್ ನೀರು ಪಾಡ್ದು ನೆಕ್ ಒಂತೆ ನೀರು ಮನ್ಪೆ ಇಂಚಿನ ಯಾರು ಮೂಜಿ ಗ್ಲಾಸ್ ನೀರು ಮೈತು ಬಿಡ್ಪೆ ಅರೆಪ್ಪಗೆ ಒಂತೆ ನೀರು ಮನ್ಪೆ ಇರೆಗೆ ಒಂತೆ ಗಟ್ಟಿ ಬೋರಾಂಡ ಇರ್ ನೀರು ಒಂತೆ ಕಮ್ಮಿ ಪಾಡ್ಲಿ ಈರ್ನ ಇಷ್ಟ ಪ್ರಕಾರ ಸೊ ನನ್ನ ಗ್ಯಾಸಿಗೆ ಹೈ ಫ್ಲೇಮ್ ಹಿಡ್ದು ನೆಕ್ ಕೊದ್ದೆರೆ ಬಿಡ್ಪೆ ಒಂತೆ ಪುರ್ತೇನೆ ಮೂಲಿತ್ತೇನೆ ಒಂತೆ ಉಪ್ಪು ಪಾಡ್ಬಿಡ್ಪೆ ನಮ್ಮ ರುಚಿ ಪ್ರಕಾರ ನನ್ನ ಗ್ಯಾಸಿಗೆ ಹೈ ಫ್ಲೇಮ್ ಹಿಡ್ದು ನೆಕ್ लाइकड़ ಕೊದ್ದೆರೆ ಬುಡ್ಕ ಗ್ರೇವಿ ನಮ್ಮನ लाइकड़ ಕೊದ್ಯೊಂದು ಬೇದನ್ ತು ನಮ್ಮ ನೆತ್ತೊಲೆ ಮೀನು ಆ್ಯಡ್ ಮನ್ಪೊಲಿ ಸೊ ಮೂಲ ನಮ ಗೆದ್ದಿತ್ತಿನ ಮೀನು ಮೆಲ್ಲ ಮೆಲ್ಲ
ನೆತ್ತೊಲೆ ಪಾಡ್ಬುಡ್ಕ ಪೂರಲ ಮೀನ್ ನೆತ್ತೊಲೆ ಮೇಲೆ ಎಲ್ಲ ಪಾಡ್ಬುಡ್ಪೆ ಅದನ್ನ ನೆಕ್ಲ ನಮ್ಮ ಒಂಜಿ 10 ಮಿನಿಟ್ಸ್ಗೋಸ್ಕರ ಲಾಯ್ಕಡ್ ಬುಡ್ಕ ಮೀಡಿಯಮ್ ಫ್ಲೇಮ್ ಹೊಡ್ದಿದ್ದು ಇತ್ತೆ ಅನ್ನೆಕ್ ಒಂಜಿ ಟೇಬಲ್ ಸ್ಪೂನ್ ದಾತ್ ವೆನಿಗರ್ ಆ್ಯಡ್ ಮಂತೊಂದುಲ್ಲೆ ಇರೆಡ ಅಗರ್ ಪುಳಿ ಇತ್ತಂಡ ಅವಲ ಯೂಸ್ ಮನ್ಪೊಲಿ ಇಜನ ಕೊಕ್ಕಮ್ ಇತ್ತನ ಅವಲ ಯೂಸ್ ಮನ್ಪೊಲಿ ವೈಸ ವರ್ಸ ಅವಲ ವೆನಿಗರ್ ಕೊಕ್ಕಮ್ ಇಜನ್ ಪುಳಿ ಇರ್ನೆತ್ತೊಲ ಪಾಡೊಲಿ ಲಾಯ್ಕ್ ಒಂಜಿ ಪುಳಿದ ಫ್ಲೇವರ್ ತಿಕ್ಕುಂಡು ನಮಕ್ ಇತ್ತೆ ನೆಕ್ ಒಂಜಿ ಮಿಕ್ಸ್ ಕೊರ್ಕ ನಮ ಧ್ಯಾನ ದೀಲೆ ಮೀನ್ ಪಾಡ್ದಾಯ್ಬಕ ಈ ಸ್ಪೂನ್ ಬಿಲ್ಕುಲ್ ಬಿ ಯೂಸ್ ಮನ್ಪರೆ ಇಜನ ಮೀನ್ ತುಂಡ ಆಪುಂಡು ತೊ ಮೆಲ್ಲ ಮೆಲ್ಲ ನೆಕ್ ದೆರ್ತದು ಇಂಚ ತಿರ್ಗಾದ್ಗೆ ತೊಳ್ಳೆ ಬಿಸಲೆಗ್ ಸ್ಲೋಲಿ ನೆಕ್ ಸ್ಪೂನ್ ಬಿಲ್ಕುಲ್ ಬಿ ಆ್ಯಡ್ ಮನ್ಪೋಡ್ಚಿ ಇಜನ ಮೀನ್ ಪೂರಲ ತುಂಡ ಆಪುಂಡು 10 ನಿಮಿಷ ಆತನ್ ನಮ್ಮನ ಫಿಶ್ ಕರಿ ರೆಡಿ ಆತನ್ ಗ್ರೀನ್ ಮಸಾಲ ಫಿಶ್ ಕರಿ ಸೊ ನನ್ನ ನೆಕ್ ಗ್ಯಾಸ್ಗೆ ಏನು ಆಫ್ ಮಂತ್ ಬಿಡ್ಪೆ ಇಡೆಗೆ ಅವ್ರು ನನ್ನ ಯಾರು ಪ್ಲೇಟಿಂಗ್ ಮಂತ್ ತೋಜವೆ ನಮ್ಮನ ಗ್ರೀನ್ ಮಸಾಲದ ಮೀನ್ ಅಂಚೆ ಆತನ್ ಗ್ರೀನ್ ಮಸಾಲ ಮೀನ್ದ ರಸ ನಮ್ಮನ ರೆಡಿ ಆತನ್ ತೂವರೆ ಏತ್ ಶೋಕ್ ತೋಜೊಂಡದೆ ತಿನ್ನರೆ ಆತೆ ರುಚಿ ಆತನ್ ಇರ್ನೆಕ್ ವೈಟ್ ರೈಸ್ ಬ್ರೌನ್ ರೈಸ್ ದೊಡ್ಡ ಸರ್ವ್ ಮನ್ಪೊಲಿ ಮಸ್ತ್ ಟೇಸ್ಟಿ ಆಪುಂಡು ತಿನ್ನಾರೆ ಅವರು ಒಂಜಿ ಡಿಫ್ರೆಂಟ್ ರೆಸಿಪಿ ನಮ್ಮ ಯೂಶ್ವಲಿ ಯೂಸ್ ಮನ್ಪ ಕೆಂಪು ಮುಂಚಿದ ರಸ ಮನ್ಪ ತು ಈ ಸತಿ ನಿಗುಲು ಗ್ರೀನ್ ಮುಂಚಿ ಯೂಸ್ ಮಂತದ ರಸ ಟ್ರೈ ಮನ್ಪ್ಲೆ ಅವ್ರು ಎನ್ನ ರೆಸಿಪಿ ಟ್ರೈ ಮಂತಾಯಕ ಎಂಕ್ ಪಲ್ಲೆ ನಿಗ್ಲೆಗ್ ಎನ್ನ ರೆಸಿಪಿ ಅಂಚಾತನ್ ಕಮೆಂಟ್ ಸೆಕ್ಷನ್ ವಿಡಿಯೋ ಪೂರ ತೂದಾಯಕ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಏತ್ ಆಪುಣತ್ ನಿಕೊಲ ಫ್ರೆಂಡ್ಸ್ ಫ್ಯಾಮಿಲಿನಾಗ ಶೇರ್ ಮನ್ಪ್ಲೆ ಪಸಾತ್ ಉಲ್ಲಡ ಸಬ್ಸ್ಕ್ರೈಬ್ ಮನ್ಪಂದೆ ಪೋಡ್ಚಿ ಸೊ ನಾನು ನಮ್ಮ ತಿಕ್ಕ ಕೊಡಂಜಿ ಪಸಾತ್ ರೆಸಿಪಿ ದೊಟ್ಟು ಅದ ಮುಟ ಮಾತ್ರ ಸುರಕ್ಷಿತವಾದಿಪ್ಲೆ ಥ್ಯಾಂಕ್ ಯು ಬೈ ಟೇಕ್ ಕೇರ್